ಫುಲ್ ನಮ್ಮ ಅಲ್ಪದ ಆ ತರಕ್ಕೆ ಹೋಗಿ ಈ ತರ ಬರೋಡ್ವಾ ಇದಮ್ಮಳ ಹೋಗಲೇ ನಮ್ಮಳ ಇಂದಕ್ಕೆ ಪೂರೈಕಲ್ಲ ₹20 ಮುಲ್ಪರ ತೂದು ಬರ್ಕಣ ಮಾರ ಅದಾದ ಉಂಡು ಮುಲ್ಪರ ಒಂದು ಐಟಮ್ಸ್ ಉಂಡು ಎಲ್ಲ ಚೂರು ತುಪ್ಪ ಈ ವಾಹನದ ಮಾಲಕರು ಆದಷ್ಟು ಬೇಗನೆ ಅಲ್ಲಿಂದ ತೆರವುಗೊಳಿಸಬೇಕಾಗಿ ವಿನಂತಿಕೊಳ್ಳುತ್ತಾ ಇದ್ದೇವೆ. పూత చెట్టు కూడా ఉండాలి దెన్ బురదతో ಒಂದು ಬೊಬ್ಬಳೆ ಮುಲ್ಪುರ ತುಲೆ ಬ್ಯಾಗ್ ಪುರ ಉಂಟು ಬ್ಯಾಗ್ ಪುರ ತೂದು ತೂದು ಬಡ್ಡಿನ ಮುಲ್ ಬ್ಯಾಪಾಲ ಜಾತ್ರೆ ಇದೆ ದಾಂಡೆ ಪುರ ಬೊಚ್ಚ ತುಲೆ ಒಂಜಿ ಬಕೆಟ್ ತೆತ್ತ ಅಮ್ಮದೊಂದು ಬಂದಿಲ್ಲೇರು ಇತ್ತನಷ್ಟು ಕತ್ತಿದಾಳೆ ಬತ್ತ ತುಲೆ ಮುಲ್ಪ ಕತ್ತಿ ಪುರ ಉಂಟು ಒಂದು ತುಲಿಂದ ಜೋಕುಲು ಗೊಬ್ಬಣಿತ್ತೆ ಎಣ್ಣೆ ಮೆಗ್ದಿ ಬೈದನು ಸಣ್ಣ ಮೀನ ಬೈದನು ಪೂರದ ಇದ್ವಲ್ಲ ಬೊಂಬೆ ಬರೋ ಬೋರ್ಡ್ ಬಂದಿದೆ ತುಲಿತ ಕೆಬಿತದಾಡೆ ಅರ್ಪ ಅಂದು ಬರೋ ಮುಲ್ಪ ತೂದು ಪೋಕ ಮುಲ್ತುಲೆ ಇಯರಿಂಗ್ಸ್ ಪೂರ ಮೂಳು ಬರ್ಚಿ ಇಂಚು ಬತ್ತ ಮುಲ್ಪಲ್ಲಿ ಸೋಟ ಸರ್ತೆ రెండు ఎండు ఈ మెట్ల ఇయరింగ్స్ ముంతలే షుక్ షుక్ దుండు రెడ్ ముంతలే ఇయరింగ్స్ షూక్ ఉండు ముంతలే మూడు కాచుకురండు బరదే పూజన జస్ట్ ఇయరింగ్స్ మాత్రం ತುಪ್ಪ ನೈನ್ ಪಾಲಿಶ್ ತಗೊಂಡಿಲ್ಲ ರೆಡ್ ಬಡಿತೆ ರೆಡ್ ಬರ್ಚಿ ನಮ್ಮ ಅಂಚಿ ಬಂದವು ಮೂರಂಗಡಿ ಹೋಯ್ತು ಆಳ ತೆತ್ತಿಜ ಕೆಲವುದ ಮಾತ್ರ ತೆತ್ತಾಯ್ತು ಮಸ್ತ್ ಬಾಜಲ ಒಂದುಂಟು ಸೋಡು ಸ್ವಲ್ಪ ಬರೋಡು ಬತ್ತೈತು ತೊನ್ಗೋ ಮಸ್ತ್ ಬಾಜಲ ಒಂದುಂಟು ನೈನ್ ಪಾಲಿಶ್ ತೀರ ಬೈದ ನೈನ್ ಪಾಲಿಶ್ ಅವ ವೆರೈಟಿ ರೆಡ್ ಕಲರ್ ನೈನ್ ಪಾಲಿಶ್ ಪಡಿ ಅಕ್ಕದಿ ಹೌದು ಬತ್ತ ಇಂಚಿಡೆ ತಂಚಿ ಪೋಯಿ ತಿಂಗಳ ಬರ್ಚನೆ ಬಿಡ್ತೇನೆ ಭತ್ತ ಇರೋದು ಆಯ್ತಾ ಕುಚ್ಚಿಗೋಸ್ಕರ ಭತ್ತ ಬರ್ಚನೆ ಬರೋದು ಒಂದು ಬರ್ಚನೆ ಕೆಲವು ಗೊಬ್ಬರ ಬರಬಹುದು ತುಲೆ ಮುಳುಗು ಜನಪ್ರಿಯ ಇದು ತುಲೆ ಶಾಲ್ ದಡಿ ಬೈದ ತುಲೆ ₹5 ಶಾಲ್ಗೆ ಪೂರ ಅಂಚಕ ಬ್ಲ್ಯಾಕ್ ಕಲರ್ ಶಾಲ್ ಬ್ಲ್ಯಾಕ್ ಕಲರ್ ಶಾಲ್ ಬಡ ಈಗ ಬ್ಲ್ಯಾಕ್ ಕಲರ್ ಶಾಲ್ ತುಲೆ ಮುಲ್ ಫುಲ್ ಇಯರಿಂಗ್ಸ್ ಉಂಟು ತುಲೆ ಈ ಸೈಡ್ ಗಿತ್ತೆ ಬತ್ತ ಅಲ್ಪ ಪೂರ ಉಂಡು ಅಲ್ಪ ಸಾರಿ ಅದು ಸುತ್ತಿರಕೊಂಡು ಮಸ್ತ್ ಕೊಡ್ತು ಬೋಡ ಅಂಚ ನಮ್ಮ ಕಾಲಿಯರ್ದರ್ತು ಒಂದು ಬತ್ತ ಬುದ್ರೆ ಡ್ರೆಸ್ ದ ಪೂರ ಜೀನ್ಸಿಗೆ ₹100 ಜಗ್ಗಿನ್ಸ್ಕೊಂಡು ಒಂದು ಜೀನ್ಸ್ ಸ್ವಲ್ಪ ಪೂರ ಡ್ರೆಸ್ ದ ಒಕ್ಕಡೆ ತೂದು ಬರ್ತು